ಇರು ಸ್ಕೂಲಿಂಗ್ ಪೂರ ಓಲು ನಮ್ಮ ನಾನೆಲ್ಲ ಕೈತಲ್ಲ ನನಗೆಲ್ಲ ಒಂಜಿ ರಡ್ಡು ಹೆಂಚಿನ ನೆನಪಿರುತ್ತೆ 2 ಕಿಲೋಮೀಟರ್ ದೂರ ಶಾಲೆ ಇತ್ತು ನಡ್ತಂದೆ ಪೋನಿ ಶಾಲೆಗೆ ಅದೇ ಮತ್ತೆ ಬಸ್ ಕಡಪಡ ಓದಿದ್ದಾನೆ ಹೆಂಗೆ ಒಂದು ಗ್ರೂಪ್ ಇತ್ತು ಲೇಡೀಸ್ನ ಕಾಲ ಯಾನು ಎನ್ನಕ್ಕ ಓಕೆ ನಮಗೆ ದಿನಕ್ಕೆ ಮಸ್ತ್ ಕಿನ್ನೆ ಇರ್ತಾರೆ ఒక ఆమె జరగడు పొంజోకులు మాతో ఒట్టుకు నడుతో ఉంది పోపిని పోన గిడి ఉందే పూతದ ಯಾಮೆ ತಿಮ್ಮತೆ ಎಲ್ಲು ಏತುಣ್ಣು ತೂಪಿನಿ ಬನ್ನ ಕಂಡು ಬರ್ಪಿನಿ ಏನಲ್ಲ ఇప్పుడు ದಾಲ ಕಂಡು ತುಪ್ಪಾಯ ನಾಟಕದಲ್ಲಿ ಪೋಂಡಲ್ಲ ತೂಪಿನಿ ಫಸ್ಟ್ ಏರ್ನಿಲ್ಲಲ್ವಾ ಗಿಡ ಉಣ್ಣುಂದು ಬೊಕ್ಕೆಂಗ್ಲ ಜೋಕುళ్ళు ಒಂಜಿ ಹೆಂಗೆ ಗೆಲ್ಲು ಕಂತು ಕೊರಡೈತು ಗೆಲ್ಲು ಕಡಪುನ ಗೆಲ್ಲು ಪೊಲಿಪುನ ಕೈಗೆ ಬೇನೆ ಬಿಜ ಗೆಲ್ಲು ಕಡ್ಪುಡತ್ತ ಬೇನೆ ಆಪುಂಡು ಬೊಕ್ಕ ನಮ್ಮ ಬದುಕವತ್ತವೆ ನಡ್ದು ಕೂಡ ಕೊಂಚಿ ಅಂದು ಬೇನೆ ಬಂಡ ರೇ ಬಂದ್ರೆ ಪೂಜೆಗೆ ಬಾಯಿಜ್ಜಿ ಬನ್ನಿ ನಮ್ಮ ಕರ್ತ ಪೂಜೆ ಇನ್ನು ಊರಿಗೆ ಪುನಗಿರೆ ಬೇನೆ ಆಪುಂಡ ಕುಜಲ್ ಕಟ್ ಮಲ್ಪುನಾಗ ಬೇನೆ ಆಪುಂಡ ಅಂಚನ ದಾಲು ಉಪ್ಪು ಮರತ್ತಲ್ಲ ಬಟ್ ಆ ಭಾಗ ಕೂಡ ಬೆಳವಣಿಗೆ ಆಪುಂಡತೆ ಅಂಚದ್ದು ಬೇನೆ ಅವಂದಪ್ಪೆಲ್ಲ ಚಾನ್ಸಸ್ ಉಂಟು ಗೊತ್ತು ಜಂಕೆ ಬಗ್ಗೆ ಕರ್ನಾಟಕದಲ್ಲಿ ಹೋದ ಒಂಜಿ 20 ಬರುತ್ತೆ ಕಂಡವೆ ಯಾನು ಕಂಡ ಜೀವಿತ ಕಂಡ ಬೇತೆಗೆಲ್ಲ ಕಂಡವರೆ ನಂಗೆ ಇಷ್ಟ ಮಸ್ತು ಗಿಡ ಕಣ್ಣಿ ಮಂಡತ್ತೆ ಗಿಡ ಬಂಡ ಇಷ್ಟ ತೊಂದರೆ ಎಡ್ಡೆ ವಿಚಾರ ಅಂಗುಲ್ ಬಾಬಾ ಕಾಸ್ಕೋರ್ ನಡ್ದುಪ್ಪೇರು ಇದು ಎಣ್ಣೆಲ್ಲಿ ಕಂಡು ಹೆಂಗೋ ಪಾರ್ಪುಜ ಬಾಗ ಇನಿ ಒಲ್ಲು ನಾಟಕ ಒಂದು ಉಪ್ಪುಂಡು ಕಂಡರೆಂಡು ಕಣ್ಣನಗೊಂಡು ಇಲ್ಲೇ ಗೆಲ್ಲತ್ತು ಡ್ರಾಮಾದ ಸೆಟ್ಟಿಂಗ್ ಟೆಂಪೋ ಹೌದೌದು ತಾರೆ ಬತ್ತೊಂಬಂದು ಅದ 15 ತಿಂಗಳು ತಾರೇನೆ ದಾನೆಗೆ ಅವರೇ ಕೃಷಿ ಪಂಡ ಇಷ್ಟಗೆ ಬೊಕ್ಕೆಂಗಲ್ ಟೀಮ್ ನಾಟಕನೇ ಏರೋ ವಯಸ್ಸಾಯಿರು ಬರ್ಚಿ ಬೇರೆ ಕಂಡು ಅಯ್ಯೋ ದೇವ ಅಂಚ ಪಕ್ಕ ಎಲ್ಲೆಡೆ ಅವಲಿ ಪುರ ಒಂದು ಪುರ ಇರೆಗ ಐದು ದುಂಬು ರಂಗಭೂಮಿ ಟಚ್ ಉಂಡ ಇಲ್ಲದಕ್ಕೆ ಏರೆಗ್ಲಿಚ್ ಇಂಕಲ್ ಎಲ್ಲಡಿ ಏರೆಗ್ಲಿಚ್ ಒರ್ತಿ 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 ಫ್ಯಾಮಿಲಿ ಏರೆಗ್ಲ ನಾಟಕ ದೂಪುಲ್ ಲೆಜರ್ ಪಿಕ್ಚರ್ ದೂಪುಲ್ ಲೆಜರ್ ಬಟ್ ಪೋಪಿನಿಗೆಲ್ಲ ಅಬ್ಜೆಕ್ಷನ್ ಮಲ್ಬಿಜೇರು ಅಂಚ ಬಂದಾಗ നല്ല ಇಂಟ್ರೆಸ್ಟ್ ಇಜ್ಜಾಯ್ತು ಪಂಡ ಒಂಜಿ ನಾಟಕ ಬತ್ತು ಒಡ್ದು ಕೆಲವರು ಇಲ್ಲಕ್ಕೆ ಮತ್ತೆ ಮಸ್ತ್ ನಾಟಕ ಅನ್ನಾಗ ಈಜೊಂದು ಅವಾರ್ಡ್ ತಿಕ್ಕನಾಗ ಮತ್ತೆ ಬರ್ಪಿರತ್ತೆ ನಮ್ಮ ಫಿಲ್ಮ್ ಫ್ಯಾನ್ ಅವಾರ್ಡ್ಗೆ ಇಲ್ಲ ಎಲ್ಲ ಮತ್ತೆ ಉಪ್ಪಾಯಿರೋದು ಬಿಟ್ಟ ಅಂದ್ರೆ ಫ್ಯಾಮಿಲಿಯರು ತೂದೆ ಉಪ್ಪಾರು ಒಳ್ಳೆ ವಿಜಯಣ್ಣ ತೂತಾರು ಅವರ ಎಲ್ಲರ ಬತ್ತು ಉಪ್ಪುನಾಗ ಒಂದ್ಸಲ ನೆಲ್ಲ ಕೈತಲ್ಲಿ ಶಿವಾಜಿ ನಾಟಕ ವಾದಿತ್ತು ಮಸ್ತ್ ಸಮಯ ತುಂಬ ಅಪ್ಪಗಾರ ಬತ್ತಿತ್ತೇರು ಪಪ್ಪಲ್ಲ ಮಾಡ್ತಿದ್ದೆ ಮುಂಡ ಬರ್ತಿದ್ದೇರು ಇದು ಫಿಲ್ಮ್ ತೋರಲ್ಲ ಬಾರಿ ಇಂಟ್ರೆಸ್ಟ್ ಇಜ್ಜಾಗಲಾಗೈತೆ ಬಟ್ ಯಾನೊಂದು ಅಚಾನಕ್ ಅದು ಫೀಲ್ಡ್ ಬತ್ತೀನಿ ವಿಜಯಣ್ಣ ಗುಂಜಿ ಆರ್ಟಿಸ್ಟ್ ಡ್ರಾಮಾ ಬರೆದಿತ್ತಾರೆ ತೋರದೊಂಜಿ ಪೊಣ್ಣಾಗ ಸೊ 6 ಲೇಡಿ ಇದನ್ನ ಇಜ್ಜಿ ಬಂದು ವಿಜಯಣ್ಣ ಗುಂಜಿ ತಿಂಗಳಿಗೆ ಆರ್ಟಿಸ್ಟ್ ಬೋಡಿತ್ತೇನೆ ಅವಾಗ ಮಸ್ತ್ ತೋರೈತೆ ಕೆನೆ ಉಪ್ಪನಾಗ ಭಯಂಕರ ತೋರೈತೆ ಅಂಚ ವಿಜಯಣ್ಣಾಗ ಹರಿಶ್ಚಂದ್ರ ಮಂಜೇಶ್ವರ ಬಂದದಾಗ ಹೀರೋ ಮಲ್ತೊಂದಿತ್ತೇರು ವಿಜಯಣ್ಣ ಟೀಮುಡು ಒರಿದು ರೆಸಲ್ದ ಮತ್ತೆ ಹೀರೋ ಆರು ನಮ್ಮೆಲ್ಲ ಕೈತಲ್ಲಿತ್ತು ನನ್ನ ಅಜ್ಜಿಲೆಲ್ಲ ಕೈತಲ್ಲಿ ಆರು ಬಂಡರಿಗೆ ಇಂಚು ತೋರದ ಪೊಣ್ಣು ಕೇನ್ ತೂಕಬೋಣ ಆಕ್ಟ್ ಮಲ್ಪಾರ ಬಂದ ಏನಪ್ಪ 9th ಸ್ಟ್ಯಾಂಡರ್ಡ್ ಇತ್ತೆ ಅಂಚ ವಿಜಯಣ್ಣ ಬತ್ತೇರಿ ಇಲ್ಲಡಿ ಕೇನಾರ ಅಂದ ಕೇನಾರ ಬಂದಾಗ ಏನಪ್ಪ ಪಂಡೇರು ಒಂಜಿ ತಿಂಗೊಲ್ಗತೆ ಮಲ್ಲಿಜ್ಜಿ ಓಕೆ ಬಂದು ಇವಾಗ ಯಾವ ನಿಂಗೆ ಆ್ಯಕ್ಟಿಂಗ್ ಬರ್ಪಿಚ್ಚಾರು ಇದು ಮಲ್ಲಿಜ್ಜಿ ಆ್ಯಕ್ಟಿಂಗ್ ಬರ್ತಿದ್ದೀನಿ ನಾವು ಕಳಿಸಿ ಕೊಡ್ತೀನಿ ಬನ್ನಿ ಬಂಡೇರು ಅಂಚಬೋದು ಅರೆಗೂ ತೋರದ ಪೊಣ್ಣು ಬೋಡಿತಾನೆ ಅದೇ ಸೊ ಏನು ಬತ್ತೆ ಅವಾಗ ಮತ್ತು ಅದಕ್ಕೆ ಫಸ್ಟ್ ಪೇಮೆಂಟ್ ವಿಜಯಣ್ಣ 500 rupees 26 years ಬ್ಯಾಕ್ 26 years ಬ್ಯಾಕ್ ಹಿಂಗೆ 500 rupees ಪೇಮೆಂಟ್ ಫಸ್ಟ್ ಪೇಮೆಂಟ್ 9th ಸ್ಟ್ಯಾಂಡರ್ಡ್ ಇತ್ತೆ ಅವಾಗ ತಿಂಗಳಿರಿಗೆ ಒಂದು 10 ಡ್ರಾಮಾ ತಾವೊಂದಿತ್ತು ಅವಾಗ 10 ಡ್ರಾಮಾ ಪಂಡಲ್ಲಿ ಅವು ಮಲ್ಲ ಪೇಮೆಂಟ್ ಇರೋದು ಅವು ಕೊರ್ನ ಒಂಜಿ ಪಾತ್ರ ಒಂದು ಯಾರ ಹತ್ರ ಸಹ ಹೇಳಬೇಡ ಅಂತ ಯಾಪಂಡ ನೆನ್ನಡ್ದು ಸೀನಿಯರ್ ಆ್ಯಕ್ಟರ್ಸ್ನಾಗ ಟೀಮ್ ಇಡಿತ್ತೇರು ಅವಾಗ ಇರೋ ಒಂದು ಜಾಸ್ತಿ ಪೇಮೆಂಟ್ ಬಂದು ಒಂದು 250 ರೂಪಾಯಿ ಮಲ್ಲ ಪೇಮೆಂಟ್ ಹಿಂಗೆ 500 ರೂಪಾಯಿ ವಿಜಯಣ್ಣ ಕೊಡ್ತೀನಿ 500 ರೂಪಾಯಿದ ಆಸೆ ಉಂಡದು ಹಿಂಗೆ ಅದಾಗಿತ್ತು ಒಂದು ಮಲ್ಲ ಅಮೌಂಟ್ ತಿಕ್ಕಿನದೆ ಅದಕ್ಕೆ ಬೋರ್ಡು ಬೋಡ್ತೆ ಮತ್ತೆ ಕಂದಿನ ಅಂತೀನಿ ಹೆಂಚಿನ ಬೋರ್ಡು ಅದು ಮತ್ತೆ ಡಿಪೆಂಡ್ ಆಗ್ಬಿಡ್ತೀನಿ ಪಪ್ಪಡಕ್ಕೆ ನೋಡು ಸೊ ವೀರಿಗೆ ಬೋರ್ಡು ಬೋಡ್ತಿನ ಕನ್ನಡ ಆಗ್ಬಿಡದೆ ಸೊ ಆ ಆಸೆಗೋಸ್ಕರ ನಾನು ರಂಗ ಮೂಡೋರಿದ್ದೀನಿ ಅದು ಆ್ಯಕ್ಟ್ರ್ ಆಗೋಡು ಸ್ಕ್ರೀನ್ ಹಿಡ್ ಬರೋಡು ಆ ಆಸೆ ಹಿಡಿದೋರಿದ್ದೀನಿ ಅದು 500 ರೂಪಾಯಿದ ಬೇರೆ 5 ಜನ ಸ್ಟಾರ್ಟ್ ಆದ ಸಾಧಾರಣ ಸಿನಿಮಾ 500 ರೂಪಾಯಿ ಇರ್ದಿಲ್ಲ ಅವೇನು ಕೊರಡು ಪಂಪಿನ ಒಂಜಿ ಮನಸ್ಸಿತ್ತಂಡತೆ ಒಂಜಿ ಪೊಣ್ಣಗ ಅವು ಯೂಸ್ ಆಗು ಒಂಜಿ ಪಾಪದೆಲ್ಲಾಗ ಪಂಪಿನ ಆ ಮಲ್ಲ ಮನಸ್ಸು ಉಂಡತೆ ಕೊರ್ತಿನ ಮಲ್ಲ ಮನಸ್ಸು ಐಕ್ಯಾನೆ ಪಲ್ಲ ಚಿರಾರಣಿ ವಿಜಯಣ್ಣ ಮನಸ್ಸು ಅವಾರು ಇತ್ತೆಲ್ಲ ಆತೆ ದುಮ್ಮುಂದತ್ತು ಇತ್ತೆಲ್ಲ ಏರಾಂಡ ಒಂಜಿ ಪ್ರಾಬ್ಲಮ್ ಡೊಲ್ಲೇರು ಒಂಜಿ ಪಾಪದಾಗಲಿ ಇದೆಲ್ಲ ಯೂಸ್ ಆಗೊಂಡು ಬಂದ ಟಪ್ಪ ಒಂಜಿ ಕಾಸು ಕೊರ್ಪಿನ ಅಂಜಿನ ಬುದ್ಧರಡು ಇತ್ತಲ್ಲ ಉಂಡು ಜ್ಞಾನವೇನು ಹೊಸಲ ತೋತೆ ಆ ಮನಸ್ಸು ಜ್ಞಾನ ಏಪಲ್ಲ ಇತ್ತಲೇ ಅನ್ರುಣಿ ಅದಲ್ಲ ಲೈಕ್ ಆ ರತ್ತಂದಾಣೆ ನೀನು ಮೂಲಿರ್ನೊಟ್ಟು ಕುಲ್ಲರ ಸಾಧ್ಯನೇ ಇತ್ತು ಆ್ಯಕ್ಟ್ರ್ ಅವರ ಸಾಧ್ಯ ಇತ್ತು ಅಂಚೆ ಅದು ದಾದ ಎತ್ತನಲ್ಲ ಎನ್ನ ಮಹಾಗುರುಗಳು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ದು ಅದೇ ಪೆಟ್ಲು ತಿಂತಾರೆ ನಗೈಟೆ ಚೇಡು ಮತ್ತೆ ಪೆಟ್ಟು ಬಾಡದಿರು ಪೆಟ್ಟು ತಿಂತೆ
ಸಾರಿ ನೆರ್ತೀರ ನೆರಡೆ ಗೊತ್ತಿಲ್ಲ ತಿರಗೆ ಸ್ಪೆಷಲ್ ವರ್ಕ್ ಅಂಚಿನ ನೆರಡೆಲ್ಲ ತಿಂತೆರಡ ಅಂಡ ಯಾನ್ ಅದಾಗ ಅವೇನು ಅಂಚೆ ಎನ್ನದಿಜ್ಜಿ ಎಡ್ಡೆಗೆ ಪಂದೆ ಎನ್ನದೆ ವಿಜಯ್ ನನ್ನ ಎಡ್ಡೆಗೆ ನೀರೊಂದು ಉಳ್ಳಿರು ಇತ್ತೇರ್ ನೀರಿನಲ್ಲಿ ಭಯಂಕರ ಉಲ್ಬರ ಬರ್ಕೊಂಡು ಆಡ್ಲವ ಎನ್ನ ಎಡ್ಡೆಗೆ ಬಂದೆ ಯಾನೇನು ದಾದಾಂಡಲ್ಲ